ಓಂ ಶಾಂತಿ. ಮೊರಳಿದ ದಿನಾಂಕವಾದುಂಡು 7/10/23. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಳೆ ಬುದ್ಧಿನ ಅಲ್ಪ ಮುಲ್ಪ ತಿರ್ಗಾವನ ಬದಲು ಇಲ್ಲಲು ಬಾಬನು ನೆನಪು ಮಲ್ಪುಲೆ. ದೂರ ದೂರ ಮುಟ್ಟಲ ಬುದ್ಧಿನ ದೆತೊಂದು ಪೋಲೆ ಇಂದೇನೆ ಬುದ್ಧಿದ ಯಾತ್ರೆಯೇ ಬಂದು ಪನ್ನಡಾಪನು. ಪ್ರಶ್ನೆ: ವಾ ಜೋಕುಲು ಸತ್ಯ ಹೃದಯರ್ದು ಬಾಬನು ನೆನಪು ಮಲ್ಪೆರೋ ಅಕಲ್ನ ಲಕ್ಷಣಲು ಎಂಚಿನಾದುಂಡು. ಉತ್ತರ: ಸತ್ಯ ಹೃದಯರ್ದು ನೆನಪು ಮಲ್ಪುನ ಜೋಕುಲಿರ್ದು ಏಪಲ ಹೂವೆ ವಿಕರ್ಮ ದುಪ್ಪುಜಿ ಬಾಬನ ನಿಂದನ್ಯಾಪುನಂಚಿನ ಕರ್ಮ ಅಕಲಿರ್ದು ಆಪುಜಿ. ಅಕಲ್ನ ನಡವಳಿಕೆ ಮಸ್ತ್ ಎಡ್ಡೆಪ್ಪುಂಡು. ಅಕಲು ಭೋಜನದ ಸಮಯಡ್ಲ ನೆನಪುಡುಪ್ಪೇರು. ಸಮಯಗೂ ಸರಿಯಾದ ನಿದ್ರೆಡ್ದು ಸ್ವತವಾದೇ ಜಾಗೃತ ಆಪೇರು. ಅಕಲು ಮಸ್ತ್ ಸಹನಶೀಲರು, ಮಸ್ತ್ ಮಧುರ ಆದುಪ್ಪೇರು. ಬಾಬನ ಜೊತೆ ಒವ್ವೇ ಪಾತೆರನು ಮುಚ್ಚಿದ್ದೀಪುಜೇರು. ಗೀತೆ: ಎಂಕ್ಲ ತೀರ್ಥಸ್ಥಾನ ಭಿನ್ನವಾದುಂಡು. ಓಂ ಶಾಂತಿ. ಬಾಬಾ ಕುಳಿದು ಜೋಕ್ಲಿಗೆ ತೆರಿಪೋರು. ಕೆಲವರು ನಿರಾಕಾರ ಬಾಬಾ ಪಂದು ತೆರಿವಣರು, ಕೆಲವರು ಸಾಕಾರ ಬಾಬಾ ಪಂದು ತೆರಿವಣರು. ನನ ಕೆಲವರು ಮಾತಾಪಿತಾ ಪಂದು ತೆರಿವಣರು. ಈ ಮಾತಾಪಿತಾ ತೆರಿಪವರು ಪಂಡಲ ಸಹ ಅಪ್ಪನೇ ಬೇತೆ ಅಪ್ಪನೇ ಬೇತೆಯಾದ ಬಿಡಿಯರು. ಒಂಜು ವೇಳೆ ನಿರಾಕಾರ ಬಾಬಾ ತೆರಿಪೋಯರು ಪಂದಿತ್ತಂಡ ನಿರಾಕಾರನೇ ಬೇತೆ, ಸಾಕಾರಿ ಬಾಬಾನೇ ಬೇತೆಯಾದ ಉಡ್ಪೇರು. ಅಂಡ ಇಂದೇನು ತೆರಿಪೋಣಾರು ಬಾಬಾ ಆದುಲ್ಲೇರು. ನಿಕುಲು ಜೋಕುಲೆ ಇಂದೇನು ತೆರಿಯುಂದರು. ಶಾರೀರಿಕ ತೀರ್ಥಯಾತ್ರೆ ಬೊಕ್ಕ ಆತ್ಮಿಕ ಯಾತ್ರೆ ಉಂಡು. ಆ ಶಾರೀರಿಕ ತೀರ್ಥಯಾತ್ರೆಗಳು ಅರ್ಧ ಕಲ್ಪದ ಅದುಂಡು. ಒಂಜು ವೇಳೆ ಇಂದು ಜನ್ಮ ಜನ್ಮಾಂತರದ್ದು ನಡತೊಂದು ಬೈದುಂಡು ಪಂದಿತ್ತಂಡಲ ಸಹ ಸುರುರ್ದು ಪತ್ತದು ಇಂದು ನಡತೊಂದು ಉಪ್ಪುಂಡು. ಅನಾದಿಯಾದುಂಡು ಪನ್ಪುನ ಅರ್ಥ. ಅಂಡ ಈ ರೀತಿ ಅಂತೂ ಇಜ್ಜಿ ಐನೇರ್ದವರ ಅರ್ಧ ಕಲ್ಪೊಡ್ದು ಪಣದು ಪನೊಡಾಪುಂಡು. ಇತ್ತೆ ಬಾಬಾ ಪತ್ತದ ಈ ತೀರ್ಥಯಾತ್ರೆದ ರಹಸ್ಯವನ್ನು ತಿರಿಪೊಂದುಲ್ಲೇರು. ಮನ್ಮನಾಭವ ಪಂಡ ಆತ್ಮಿಕ ಯಾತ್ರೆ ಅವಶ್ಯವಾದ ಆತ್ಮೊಲೆಗೆ ತೆರಿಪವೇರು. ಅಂಚನೆ ತೆರಿಪದು ಕೊರ್ಪುನಾರ್ಲ ಪರಮಪಿತ ಆದುಲ್ಲೇರು. ಬೊಕ್ಕ ಏರ್ಲ ತೆರಿಪೇರ ಸಾಧ್ಯ ಇಜ್ಜಿ. ಪ್ರತಿಯೋರ್ಲ ತಮ್ಮ ತಮ್ಮ ಧರ್ಮ ಸ್ಥಾಪಕರ್ನ ತೀರ್ಥಸ್ಥಾನೊಲೆಗೆ ಪೋಪೇರು. ಇಂದು ಸಹ ಅರ್ಧ ಕಲ್ಪದ ಸಂಪ್ರದಾಯವಾದುಂಡು. ಮಾತಾ ತೀರ್ಥಯಾತ್ರೆ ಮಲ್ಪೇರು. ಆಂಡ ಅವು ಏರೆಗಳ ಸದ್ಗತಿ ಕೊರ್ರೆ ಸಾಧ್ಯ ಇಜ್ಜಿ. ನಿಕುಲೆ ಪದೇ ಪದೇ ತೀರ್ಥಯಾತ್ರೆಗೆ ಪೋಪರು. ಅಮರನಾಥ ಬದರಿನಾಥದ ಕಡೆ ವರ್ಷ ತೀರ್ಥಯಾತ್ರೆ ಮಲ್ಪೆರೆ ಪೋಪರು. 4 ಧಾಮನು ಸುತ್ತುವರು. ಆಂಡ ಇತ್ತೆ ಈ ಆತ್ಮಿಕ ಯಾತ್ರೆನ ನಿಕುಲ ಆತೆ ತೆರಿಯೊಂದರು. ಆತ್ಮಿಕ ಬಾಬಾ ತೆರಿಪೊಂದುಲ್ಲೇರು. ಜೋಕ್ಲೆ ಮನ್ಮನಾಭವ ಬೊಕ್ಕ ಮಾತ ಸ್ಥೂಲ ಯಾತ್ರೆ ಇಂಚಿನವು ಮಾತೆಲ್ಲ ಬುಡ್ಲೆ ಏನನ್ನು ನೆನಪು ಮಲ್ಪಲೆ ಅಪಗ ಸತ್ಯವಾಯಿನ ಸ್ವರ್ಗುಡು ಪೋದು ಬಿಡ್ಪರು. ಯಾತ್ರೆ ಪಂಡ ಪೋಪುನವು ಬೊಕ್ಕ ಬರ್ಪುನವು ಅವು ಅಂತೂ ಇತ್ತೆನೆ ಆಪುಂಡು. ಸತ್ಯ ಯುಗುಟು ಈ ಯಾತ್ರೆ ಪೂಜಿ ಸದಾ ಕಾಲಗೋಸ್ಕರ ಸ್ವರ್ಗ ಆಶ್ರಮಡು ಕುಳ್ಳುವರು. ಮೂಲಂತೂ ಕೇವಲ ಪುದರ್ನು ದೀಪೇರು. ವಾಸ್ತವಡು ಸ್ವರ್ಗಾಶ್ರಮ ಮುಲ್ಪೊಪ್ಪೆರೆ ಸಾಧ್ಯ ಇಜ್ಜಿ. ಸ್ವರ್ಗಾಶ್ರಮ ಪಂದು ಸತ್ಯಯುಗಕ್ಕೂ ಪನೊಡಾಪುಂಡು. ನರಕೊಗು ಈ ಪುದರ್ನು ಕೊರಿಯರೆ ಸಾಧ್ಯ ಇಜ್ಜಿ. ನರಕವಾಸಿಲು ನರಕೊಡೆ ಉಪ್ಪೇರು, ಸ್ವರ್ಗವಾಸಿಲು ಸ್ವರ್ಗೊಡೆ ಉಪ್ಪೇರು. ಮೂಲಂತೂ ಸ್ಥೂಲ ಆಶ್ರಮಲುಂಡು. ಪೋದು ಕೂಡ ಪಿರ ತಿರುಗುವೆರು. ವಾಸ್ತವಡು ಸತ್ಯವಾಯಿನ ಬೇಹದ್ದದ ಗುರು ಒರಿಯ ಆದುಲ್ಲೇರು ಪಂದು ಆ ಬೇಹದ್ದದ ಅಪ್ಪನೇ ತೆರಿಪವೆರು. ಬಿರ್ ಆಗಾ ಖಾನ್ ಗುರುಕುಳು ಬಂದು ಪನ್ಪೇರು. ಅಂಡ ಆರು ಗುರುಕುಲತ್ತು ದೇ ಪಂಡ ಆರು ಸದ್ಗತಿ ದಾತ ಅಂತೂ ಅತ್ತು. ಒಂಜು ವೇಳೆ ಸದ್ಗತಿ ದಾತ ಆದಿತ್ತೆರಡ ನಿಕುಲ್ಲ ಸಹ ಗತಿ ಸದ್ಗತಿಡು ಪೋಂದಿತ್ತುವರು. ಆಯ್ನೆರ್ದವರ ಅಕಲೆಗ್ ಗುರು ಪಂದು ಪನ್ಪುಜೀರು. ಕೇವಲ ಆ ಪುದರನು ದೀದು ಬಿಡ್ತೇರು. ಸದ್ಗುರು ಅಕಾಲ್ ಪಂದು ಸಿಕ್ಕೇರು ಪನ್ಪೇರು. ವಾಸ್ತವಡು ಸತ್ರಿ ಅಕಾಲ್ ಒರಿ ಪರಮಾತ್ಮನೆ ಆದುಲ್ಲೇರು. ಸತ್ಪ್ರಿ ಅರೆನೆ ಸದ್ಗುರು ಪಂದು ಪನ್ಪೇರು. ಆರೆ ಸದ್ಗತಿ ಮಲ್ಪುನಾರಾದುಲ್ಲೇರು. ಇಸ್ಲಾಮಿ ಬೌದ್ಧ ಬೊಕ್ಕ ಬ್ರಹ್ಮ ಮುಂಚಿನಕಲು ಸದ್ಗತಿ ಮಲ್ಪರೆ ಸಾಧ್ಯ ಇಜ್ಜಿ. ಭಲೆ ಗುರು ಬ್ರಹ್ಮ ಗುರು ವಿಷ್ಣು ಪಂದು ಪನ್ಪೇರು. ಇತ್ತೆ ಗುರು ಪಂದು ಭಲೆ ಬ್ರಹ್ಮಗ್ ಪನೊಡಾಪುಂಡು. ಅಂಡ ಗುರು ವಿಷ್ಣು ಗುರು ಶಂಕರ ಅಂತೂ ಆಯ್ರೆ ಸಾಧ್ಯ ಇಜ್ಜಿ. ಗುರು ಬ್ರಹ್ಮನ ಪುದರು ಅವಶ್ಯವಾದುಂಡು. ಅಂಡ ಬ್ರಹ್ಮ ಗುರುಗುಲ ಸಹ ಗುರು ಪೊಡತೆ. ಸತ್ಪ್ರಿ ಅಕಾಲ್ ಪಂಡ ಸದ್ಗುರು ಅಂತೂ ಏರ್ಲ ಗುರುಕುಲಿಜ್ಜೇರು. ಆರೋರಿಯೇ ಸದ್ಗುರು ಆದುಲ್ಲೇರು. ಓರಿನ ಬೊಕ್ಕ ಒವ್ವೇ ಗುರುಕುಲು ಶಾಸ್ತ್ರಜ್ಞರು ಇಜ್ಜೆ ಆಧ್ಯಾತ್ಮಿಕ ಜ್ಞಾನನು ಕೊರ್ಪುನಾರು ಸದ್ಗುರುವತ್ತು.
ಬುದ್ಧ ಇಂಚಿನಕುಲಂತೂ ತಮ್ಮ ಪಿರವ್ ಮಾತೆಲ್ಲ ಲೆತೊಂದು ಬರ್ಪಿರು. ಅಕುಲು ರಜು ತಮೋಡು ಬರೋಡೆ ಆಪುಂಡು. ಅಕುಲು ಸದ್ಗತಿದಾದ ಬರ್ಪುಜಿ. ಸದ್ಗತಿ ದಾತ ಪಂದು ಓರಿಯನ ಪುದರೆ ಪ್ರಸಿದ್ಧವಾದುಂಡು. ಅರೇನೆ ಕುಡ ಸರ್ವವ್ಯಾಪಿ ಪಂದು ಪಂಡದು ಉಡುಪೇರು. ಕುಡ ಗುರುಕುಲೆನು ಮಲ್ತೊನ್ನ ಅವಶ್ಯಕತೆ ದಾದೊಂಡು. ಯಾನ್ಲ ಗುರು ನಿಕುಲ ಗುರು ಯಾನು ಶಿವ ನಿಕುಲು ಶಿವ ಪಂದು ಪನ್ಪು ನಿರ್ಧಾರಂತೂ ಏರ್ನ ಬಂಜಿಲ ಜಿಂಜುಜಿ. ಬಾಕಿ ಅಕುಲು ಪವಿತ್ರ ಆಪುನ ಕಾರಣ ಅಕಲಿಗೂ ಮಾನ್ಯತೆ ಉಪ್ಪುಂಡೆ ಹೊರತು ಸದ್ಗತಿ ಕೊರ್ರೆ ಸಾಧ್ಯಜ್ಜಿ. ಅಕುಲಂತೂ ಉರಿಯೇ ಆದುಲ್ಲಿರು. ಅರೇನೆ ಸತ್ಯ ಸತ್ಯ ಗುರು ಪಂದು ಪನೋಡಾಪುಂಡು. ಗುರುಕುಲಂತೂ ಅನೇ ಮಸ್ತ್ ಪ್ರಕಾರದ ಕುಲುಪಿರು. ಕಲ್ಪವನಂಚಿನ ಉಸ್ತಾದಗ್ ಗುರು ಪಂದು ಪನ್ಪೇರು. ಬಾಬಲ ಸಹ ಉಸ್ತಾದ ಆದುಲ್ಲಿರು. ಮಾಯದ ಜೊತೆ ಲಡೆ ಮಲ್ಪುನೇನು ಕಲ್ಪವಿರು. ನಿಕುಲು ಜೋಕ್ಲೆಗೆ ತ್ರಿಕಾಲದರ್ಶಿತನದ ಜ್ಞಾನ ಉಂಡು. ಇಂದಿರ್ದ ನಿಕುಲು ಚಕ್ರವರ್ತಿ ಆಪರು. ಸೃಷ್ಟಿ ಚಕ್ರವನ್ನು ತೆರಿಯೊನ್ನಕುಲೆ ಚಕ್ರವರ್ತಿ ರಾಜ ಆಪೇರು. ಡ್ರಾಮದ ಚಕ್ರನು ಅಂಚನೆ ಕಲ್ಪಭಕ್ಷದ ಆದಿ ಮಧ್ಯ ಅಂತ್ಯನು ತೆರಿಯೊನ್ನವು ಪಂಡ ಒಂಜೆ ಪಾತೆರಾದುಂಡು. ಚಕ್ರದ ಗುರುತುಂಡ ಸಹ ಮಸ್ತ್ ಶಾಸ್ತ್ರನು ಬರೆಯೋಡಾಪುಂಡು. ತತ್ವಶಾಸ್ತ್ರದ ಬುಕ್ಕು ಬೇತೆ ಇತಿಹಾಸದ ಗ್ರಂಥೋಡಂತೂ ಮಸ್ತ್ ಪ್ರಕಾರದ ಕುಲುಪ್ಪೇರು. ಮುಲ್ಪ ನಿಕುಲಿಗೆ ಹೂವೆ ಗ್ರಂಥದ ಅವಶ್ಯಕತೆ ಇಜ್ಜಿ. ಬಾಬಾ ಇಂಚಿನ ಕಲ್ಪವಿರೋ ನಿಕುಲ ಐನೆ ಕಲ್ಪೋಡಾಪುಂಡು. ಬಾಬನ ಆಸ್ತೆ ಮಿತ್ತಂತೂ ಮಾತಾ ಜೋಕುಲೆಗಳ ಅಧಿಕಾರ ಉಂಡು. ಅಂಡ ಸೊರ್ಗೊಡು ಮಾತಾ ಜೋಕುಲೆಗಳ ಒಂಜೇ ರೀತಿದ ಆಸ್ತಿ ಇಪ್ಪುಜಿ. ಏರು ಬಾಬನ ಜೋಕ್ಲಾದುಪ್ಪಿರೋ ಆಕಲ್ ನಾವು ರಾಜ್ಯ ಭಾಗ್ಯ ಉಪ್ಪುಂಡು. ಬಾಬಾ ಪಂದು ಪಂಡದು ಒಂತೆ ಜ್ಞಾನ ಕೇಂಡಲ ಸಹ ಆಕಲು ಹಕ್ಕುದಾರದು ಉಡುಪಿರು. ಅಂಡ ನಂಬರ್ ವಾರ್ ವಿಶ್ವದ ಮಹಾರಾಜವೋಲು ಪ್ರಜೆಕುಲು ದಾಸದಾಸಿವೋಲು ಇಡೀ ರಾಜಧಾನಿ ಸ್ಥಾಪನೆ ಆವನುಂಡು. ಬಾಬನ ಜೋಕ್ಲಾಪುನಿರ್ದವರ ಸ್ವರ್ಗದ ಆಸ್ತಿ ಅಂತ ತಿಕ್ಕೊಂಡು ಆಸ್ತಿ ಬಾಬರ್ದೇ ತಿಕ್ಕೊಂಡು ಇಂದು ಹೊಸ ಪಾತೆರಾದುಪ್ಪನ ಕಾರಣ ಮನುಷ್ಯರು ತೆರಿಯನುಜೇರು. ಬಾಬಾ ತೆರಿಪವರು ಸತ್ಯವು ಕೊಟ್ಟು ವಿಕಾರ ಉಪ್ಪುಜಿ. ಮಾಯನೆ ಇಜ್ಜಿ ಪಂದಿ ತಿಂಡ ವಿಕಾರ ಉಳ್ಪೊಡ್ದು ಬರ್ಪುಂಡು. ಮಾಯ ರಾಜ್ಯ ದ್ವಾಪರದ್ದು ಶುರುವಾಪುಂಡು. ಇಂದು ರಾವಣನ ಐನು ಸರಪಳಿಯಾದುಂಡು. ಇಂದು ಅಲ್ಪೊಪ್ಪುಜಿ ಹೆಚ್ಚಿನ ವಾದ ಮಲ್ಪೊಡ್ಚಿ. ಅವಂತೂ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚವಾದುಂಡು. ಬಾಕಿ ಜೋಕುಲು ಜನ್ಮ ಪಡೆಪುನ ಸಿಂಹಾಸನದ ಮಿತ್ತು ಕುಳ್ಳುನ ಮಹಲು ಇಂಚಿನವು ಕಟ್ಟುನ ಆ ಸಂಪ್ರದಾಯ ರೀತಿ ಪದ್ಧತಿಲು ಉಪ್ಪುಂಡು. ಅವು ಅವಶ್ಯವಾದ ಎಡ್ಡೆನೆ ಆದುಪ್ಪುಂಡು. ದಯಪಂಡ ಅವು ಸ್ವರ್ಗವಾದುಂಡು. ಬಾಬಾ ತೆರಿಪೇರು ಜೋಕುಲೆ ಈ ಆತ್ಮಿಕ ಯಾತ್ರೆಡು ನಿಕುಲು ನಿರಂತರವಾದ ಬುದ್ಧಿ ಯೋಗವನ್ನು ಜೋಡಿಸೋಡಾಪುಂಡು. ಇನ್ನು ಮಸ್ತ್ ಸಹಜವಾದುಂಡು. ಎಂಚ ಭಕ್ತಿ ಮಾರ್ಗೊಡ್ಲ ಬೊಲ್ಪುಗು ಲಕ್ವೆರು ಅಂಚೆನೆ ಜ್ಞಾನ ಮಾರ್ಗೊಡ್ಲ ಸಹ ಬೊಲ್ಪುಗು ಪಂಡ ಅಮೃತ ವೇಳೆ ಲಕ್ಕದು ಬಾಬನು ನೆನಪು ಮಲ್ಪಡಾಪುಂಡು. ಬೊಕ್ಕ ಹೂವೆ ಗ್ರಂಥ ಇತ್ಯಾದಿನ ಓದುನ ಅವಶ್ಯಕತೆ ಇಜ್ಜಿ. ಕೇವಲ ಏನನ್ನು ನೆನಪು ಮಲ್ಪಲೆ ಪಂದು ಬಾಬಾ ಪನ್ಪೇರು. ದಯಪಂಡ ಇತ್ತೆ ಮಾತಾ ಕಿರಿಯರ್ನ ಹಿರಿಯರ್ನ ಮೃತ್ಯು ಎದುರುಡು ಉಂತುದುಂಡು. ಸಾವು ಆಪುನಂಚಿನ ಸಮಯಡು ಭಗವಂತನು ಸ್ಮರಣೆ ಮಲ್ಪಲೆ ಪಂದು ಪನ್ಪೇರು. ಅಂತ್ಯ ಕಾಲದು ಒಂಜಿ ವೇಳೆ ಭಗವಂತನು ಸ್ಮರಣೆ ಮಲ್ತಿಜಿ ಪಂದಿತ್ತುಂಡ ಸ್ವರ್ಗೊಡು ಪಾಯರ ಸಾಧ್ಯಜ್ಜಿ ಪಂದು ಪನ್ಪೇರು. ಇಂದಿಗೆ ಬಾಬಲ ತೆರಿಪೇರು ಮನ್ಮನಾಭವ ಈ ದೇಹವನ್ನು ಸಹ ನೆನಪು ಮಲ್ಪೆರ ಬಲ್ಲಿ. ಎಂಗುಲ ಆತ್ಮಲು ಪಾತ್ರಧಾರಿಯಾದುಲ್ಲ ಶಿವಬಾಬಾ ಸಂತಾನ ಆದುಲ್ಲಿರು. ಹೆಚ್ಚಿನದಾದು ನೆನಪುಡುಪ್ಪೊಡಾಪುಂಡು. ಅಂಚೆನೆ ತುಯ್ಯರ್ಡ ಭಗವಂತನ ನೆನಪು ಮಲ್ಪುಲೆ ಪಂದು ಎಲ್ಲಿಯ ಜೋಕ್ಲಿಗಂತೂ ಪನ್ಪುಜೇರು. ಅಂಡ ಮುಲ್ಪ ಮಾತೆರೆಗ್ಲ ಪನೋಡಾಪುಂಡು. ದೇಪಂಡ ಮಾತೆರ್ಲ ಬಾಬನ ಕೈತಲು ಪೋಡಾಪುಂಡು. ಬಾಬನೊಟ್ಟಿಗೆ ಬುದ್ಧಿ ಯೋಗನು ಜೋಡಿಸೋಡಾಪುಂಡು. ಒವ್ವೇ ಲಡೆ ಪೆಟ್ಟು ಲಡೆ ಅಂತೂ ಮಲ್ಪೆರೆ ಬಲ್ಲಿ. ದಯಪಂಡ ಇಂದು ಮಸ್ತ್ ನಷ್ಟದಾಯಕ ಆದುಂಡು. ಏರೆ ಎಂಚನೆ ಪಂಡಲ ಸಹ ಕೇಂದಲ ಲೆಕ್ಕ ಒಪ್ಪೊಡು. ಲಡೆ ಮಲ್ಪುನ ಲೆಕ್ಕ ಆಕ್ಲೇನು ಎದುರು ಪಾಡೊಂಡ್ರೆ ಬಲ್ಲಿ. ಪ್ರತಿಯೊಂಜಿ ಪಾತೆರೊಡ್ಲ ಸಹನಶೀಲೆರ್ಲ ಆವಡು. ಬೊಕ್ಕ ಬೇತಕ್ಲೆಗ್ಲ ತೆರಿಪೋಡು. ಎಂಕ್ಲ ಅಪ್ಪ ಅಮ್ಮಲ ಆದುಲ್ಲಿರು. ಧರ್ಮರಾಜಲ ಆದುಲ್ಲಿರು. ಎಂಚಿನನೆ ಪಾತೆರ ನಡತಂಡ ಐನು ನಿಕುಲು ಬಾಬಾಗ ತೆರಿಪಲೆ ಐದು ಬೊಕ್ಕ ಧರ್ಮರಾಜನ ಕೈತಲು ಮುಟ್ಟುದೇ ಬುಡ್ಪುಂಡು. ಬೊಕ್ಕ ಶಿಕ್ಷೆಗ್ ಭಾಗಿಯಾದ ಉಡ್ಪೇರು. ಬಾಬಾ ತೆರಿಪೇರು ಯಾನು ಸುಖನೆ ಕೊರ್ಪೆ ದುಃಖ ಪಂಡ ಶಿಕ್ಷೆನು ಧರ್ಮರಾಜ ಕೊರ್ಪೆ. ಎಂಕ್ ಶಿಕ್ಷೆನು ಕೊರ್ಪುನ ಅಧಿಕಾರ ಇಜ್ಜಿ. ಎಂಕ್ ತೆರಿಪದು ಶಿಕ್ಷೆನು ಧರ್ಮರಾಜ ಕೊರ್ಪೆ ಪಂಡ ಎಂಕ್ ತೆರಿಪಲೆ ಅಂತ ಶಿಕ್ಷೆನಂತೂ ಧರ್ಮರಾಜ ಕೊರ್ಪೆ. ಬಾಬಾಗ ತೆರಿಪವನೇರ್ದವರ ಹಗುರಾದು ಉಡ್ಪರು. ದಯಪಂಡ ಇಂದು ಬಲಭುಜ ಅವಾದುಂಡತೆ ಸದ್ಗುರುವಿನ ನಿಂದಕರು ಪದವಿನ ಪಡೆಪುಜಿರು. ಏರ್ನವು ದೋಷ ಉಂಡು ಪಂಡು ಧರ್ಮರಾಜನು ನಿರ್ಣಯ ಮಲ್ಪಿ. ಅಕ್ಲನೊಟ್ಟಿಗೆ ಎಂಚಿನೆಲ್ಲ ಮುಚ್ಚಿದ್ದೀಯರ ಸಾಧ್ಯಜ್ಜಿ. ಎಂಚಿನ ಅಂಡಲ ಬಾಬಾಗ ತೆರಿಪನಗ ಡ್ರಾಮಾನುಸಾರ ತಪ್ಪು ಮಲ್ಪರು. ಕಲ್ಪದ ಪಿರೋಡ್ಲ ಆದಿತ್ತುಂಡು ಪಂದು ಬಾಬಾ ಪನ್ಪೇರು. ಅಂಡ ಅವ್ವೇ ತಪ್ಪುನು ಮಲ್ತೊಂದೆ ಎಪ್ಪೊಡು ಪಂದು ಅರ್ಥಾತ್. ಒಂಜಿ ವೇಳೆ ಇಂದು ಕುಡ ತಪ್ಪು ಮಲ್ತೊಂದಿತ್ತಲ್ಡ ಏಪ ಸುಧಾರಣೆ ಆಪೊಡು. ತಪ್ಪ ಅಂಡ ಕ್ಷಮೆ ಮಲ್ಪೊಡಾಪುಂಡು. ಅದನ್ನ ಕ್ಷಮೆ ಕೇನೋಡಾಪುಂಡು. ಬಂಗಾಳುಡು ಎರೆಗಾಂಡಲ
ಪೇರು ಮುಟ್ಟುಂಡ ತಕ್ಷಣ ಕಾರು ಮುಟ್ಟುಂಡ ತಕ್ಷಣ ಕ್ಷಮೆ ಕೇನುವೆರು ಅಂಡ ಮೂಲಂತೂ ಓರಿ ನನ್ವರಿಯಾಗ ನಿಂದನೆ ಮಲ್ತೊಂದುಪ್ಪೇರು. ಆಯ್ನೆರ್ದವರ ನಡವಳಿಕೆ ಮಸ್ತ್ ಎಡ್ಡೆಪ್ಪುಂಡು. ಬಾಬಾ ಅಂತೂ ಮಸ್ತ್ ಕಲ್ಪವರು ಅಂಡ ತೆರಿವುಣನೆ ಇಜ್ಜಿ ಪಂದೆರಡ ಮೊಕಲ್ನ ದಾಖಲೆ ಹಾಳಾದುಪ್ಪುಂಡು ಪಂಡು ತೆರಿವುಂಡಾಪುಂಡು. ನಿಂದನೆ ಮಲ್ತೊಂದುಪ್ಪೇರಿಂದಿತ್ತಂಡ ಪದವಿ ಭ್ರಷ್ಟ ಆದು ಬಿಡ್ಪೇರು. ಜನ್ಮ ಜನ್ಮಾಂತರದ ವಿಕರ್ಮದ ಪುದೆ ಇತದೇ ಉಂಡು. ಆ ಶಿಕ್ಷೆನಂತೂ ಭೋಗಿಸವಡಾಪುಂಡು. ಒಂಚು ವೇಳೆ ಕೂಡ ಮುಲ್ಪೊಯ್ತದು ಸಹ ವಿಕರ್ಮ ಮಲ್ಪೇರು ಪಂದಿತ್ತಂಡಲ ಸಹ ನೂದೆತ್ತಾತ್ ಶಿಕ್ಷೆನಂತೂ ಭೋಗಿಸವಡಾಪುಂಡು. ಎಂಚ ಬಾಬಾ ಕಾಶಿದು ಬಲಿಯಾಪುನ ಬಗ್ಗೆ ತೀರಿಪವೆರು. ಅವು ಭಕ್ತಿ ಮಾರ್ಗದಾದುಂಡು ಅಂಡ ಇಂದು ಜ್ಞಾನ ಮಾರ್ಗದ ಪಾತೆರಾದುಂಡು. ಸುರುಕ ಅದು ಪಿರೋದ ವಿಕರ್ಮಲುಂಡು. ರಡ್ಡನೆ ಅದು ಈ ಸಮಯದ ಎಂಚಿನ ಮಲ್ಪೊರೋ ಐಕು ಪ್ರತಿಯಾದ ನೂದೆತ್ತಾತ್ ಶಿಕ್ಷೆ ತೆಗೆದು ಬಿಡುಪುಂಡು. ಮಸ್ತ್ ಶಿಕ್ಷೆನ ಅನುಭವಿಸಡಾಪುಂಡು. ಬಾಬಾ ಅಂತೂ ಮಸ್ತ್ ವಿಷಯನು ತೀರಿಪವೆರು. ಒವ್ವೇ ಪಾಪನು ಮಲ್ಪೊಡ್ಚಿ ನಷ್ಟ ಮೋಹಿಯಾದು ತೊಂಜಿ ಪರಿಶ್ರಮ ಉಂಡು. ಈ ಮಮ್ಮ ಬಾಬನು ನೆನಪು ಮಲ್ಪೆರಬಲ್ಲಿ ಬೇರೆನು ನೆನಪು ಮಲ್ತರಡ ಜಮ ಆಪುಜಿ ಇಂದೆಟ್ಟು ಶಿವಬಾಬಾ ಬರ್ಪೆರು. ಐದವರ ನೆನಪು ಶಿವಬಾಬನು ಮಲ್ಪೊಡಾಪುಂಡು ಅಂಡ ಬೇರಡ ಶಿವಬಾಬಾ ಒಪ್ಪುನ ಕಾರಣ ಬೇರ್ನ ನೆನಪಿತ್ತಿನಲ ಮಲ್ಲೆಜ್ಜಿ ಪಂದತ್ತು ಶಿವಬಾಬನು ಪರಮಧಾಮಡು ನೆನಪು ಮಲ್ಪೊಡಾಪುಂಡು. ಶಿವಬಾಬಾ ಅಂಚನೆ ಮಧುರ ಇಲ್ಲು ನೆನಪು ಮಲ್ಪೊಡಾಪುಂಡು. ಬಂಗಾರದ ತರಹ ಜಿನ್ನುನ ತರಹ ಬುದ್ಧಿಡು ನೆನಪು ದೇವಡಾಪುಂಡು. ಶಿವಬಾಬಾ ಪರಮಧಾಮಡು ಉಪ್ಪೇರು. ಶಿವಬಾಬಾ ಇಡೆಗ್ ಬತ್ತದು ತೆರಿಪೇರು ಅಂಡ ಎಂಕುಲು ಅಲ್ಪ ನೆನಪು ಮಲ್ಪೊಡೆ ಹೊರತು ಮುಲ್ಪತ್ತು ಬುದ್ಧಿ ದೂರ ಪೋದು ಬಿಡುಡು. ಮುಲ್ಪನೆ ಉಪ್ಪರೆ ಒಪ್ಪುನೆತ್ತು ಈ ಶಿವಬಾಬಾ ಅಂತೂ ಪೋದು ಬಿಡ್ಪೇರು. ಬೆರಡ ಒರಿಯಡನೆ ಬರ್ಪೇರು. ಮಮ್ಮಡಲ ಬಾಬನು ತುಯ್ಯರ ಸಾಧ್ಯಜ್ಜಿ ನಿಕ್ಲೆ ಗೊತ್ತುಂಡು ಇಂದು ಬಾಬನ ರಥವಾದುಂಡು ಅಂಡ ಬೆರ್ನ ಚಹರೆನ್ ತುಯ್ಯರ ಬಲ್ಲೆ. ಬುದ್ಧಿ ಅಲ್ಪನೆ ತಿಕ್ಕದು ಬೂರುಂಡು. ಬುದ್ಧಿ ಮುಲ್ಪೆತ್ತಿಂಡಲ ಆತು ಮಚ ಉಪ್ಪುಜಿ ಇಂದು ಯಾತ್ರೆ ಅದು ಉಪ್ಪುಜಿ ನಿಕ್ಲಿನ ಯಾತ್ರೆ ಪರಿಮಿತಿಲ ಅಲ್ಪುಂಡು. ಶಿವಬಾಬಾ ಉಪ್ಪುನ ಕಾರಣ ಬೆರೆನೆ ತೂವೊಂದು ಉಪ್ಪುಲೆ ಪಂದತ್ತು. ಈ ರೀತಿ ಮಲ್ತಿನೆ ಅಂಡ ಮಿತ್ತು ರಾಪುನ ಅಭ್ಯಾಸ ಉಂತುದು ಪೋಪುಂಡು. ಬಾಬಾ ತೆರಿಪೇರು ಏನನ್ನು ಅಲ್ಪ ನೆನಪು ಮಲ್ಪಲೆ ಬುದ್ಧಿ ಯೋಗನು ಅಲ್ಪ ಜೋಡಿಸಲೆ. ಕೆಲವರು ಮಂದ ಬುದ್ಧಿ ತಕ್ಕಲು ಕುಳಿದು ಮೊಕ್ಲೆನೆ ತೂವೊಂದು ಉಪ್ಪೇರು ಪಂದು ತೆರಿವೆರು ಅಂಡ ಬುದ್ಧಿನು ಮಧುರ ಇಲ್ಲಲ್ದಿ ಓಡು. ಶಿವಬಾಬಾ ಅಂತೂ ಸದಾ ಈ ರಥದುಪ್ಪೆರ ಸಾಧ್ಯಜ್ಜಿ ಇಡೆಗ್ ಬತ್ತದು ಕೇವಲ ಸೇವೆ ಮಲ್ಪೇರು. ಸವಾರಿಯಾದು ಸೇವೆ ಮಲ್ಪಲೆ 5 ಬೊಕ್ಕ ಜತ್ತದು ಬಿಡ್ಪೇರು. ಬೋರಿದ ಮಿತ್ತು ಸದಾ ಸವಾರಿ ಮಲ್ಪೆರೆ ಸಾಧ್ಯಜ್ಜಿ ಆಯ್ನೆರ್ದವರ ಬುದ್ಧಿನು ಸದಾ ಪರಮಧಾಮೋಡು ತೀವೊಡು. ಬಾಬಾ ಬರ್ಪೇರು ಮುರಳಿನು ನುಡಿಸುದು ಪೋಪೇರು. ಈ ಬ್ರಹ್ಮನ ಬುದ್ಧಿಲ ಅಲ್ಪ ಒಪ್ಪುಂಡು. ಆಯ್ನೆರ್ದವರ ಸರಿಯಾಯ್ನ ಸಾಧಿ ಪತ್ತೋಡಾಪುಂಡು. ಇಜ್ಜಿ ಪಂಡಿತ್ತಂಡ ಗಳಿಗೆಲ ರೈಲ್ದ ಪಟ್ಟಿದ ಲೆಕ್ಕ ಬೂರುವರು. ಇತ್ತೆಂತೂ ಒಂತೆನೆ ಸಮಯ ಉಂಡು. ಬೇರಡ ಶಿವಬಾಬಾ ಇಜ್ಜಿರಿಂದಿತ್ತಂಡ ನೆನಪು ದ್ಯಾಗ ಮಲ್ಪರು. ಮುರಳಿನಂತೂ ಬೇರ್ಲ ಸಹ ತೆರಿಪವಲಿ ಆದುಂಡು. ಬೇರಡ ಕೆಲವೊಂದ್ಸರಿ ಉಪ್ಪೇರು. ನನಗೆ ಕೆಲವೊಂದ್ಸರಿ ಬಾಬಾ ಉಪ್ಪುಜೇರು. ಕೆಲವೊಂದ್ಸರಿ ವಿಶ್ರಾಂತಿ ದೆತೊನೆರು. ಆಯ್ನೆರ್ದವರ ಪರಮಧಾಮಡು ನೆನಪು ಮಲ್ಪಲೆ. ಕೆಲವೊಂದ್ಸರಿ ಬಾಬಾ ವಿಚಾರ ಮಲ್ಪೇರು. ಡ್ರಾಮಾನುಸಾರ ಕಲ್ಪದ ಪಿರವು ಇತ್ತೆದ ದಿನ ವಾ ಮುರುಳಿನ ಪಂತೆನ ಐನೆ ಇತ್ತೆ ಪೋದು ಪನ್ಪೆ. ಕಲ್ಪದ ಪಿರವು ಬಾಬರ್ದು ಏತ್ ಆಸ್ತಿನು ಪಡೆತೆನೋ ಆತೇನು ಪಡೆಪೆ ಪಂದು ನಿಕುಲು ಪನ್ಪರು. ಶಿವಬಾಬನ ಪುದರ್ನ ಅವಶ್ಯವಾದ ತೆತ್ತೊನಡಾಪುಂಡು ಅಂಡ ಈ ರೀತಿ ಏರೆಗ್ಲ ಬರ್ಪುಜಿ. ಬಾಬಾ ಅವಶ್ಯವಾದ ನೆನಪುಗು ಬರ್ಪೇರು. ಬಾಬಾನೆ ಪರಿಚಯನು ಕೊರುಡು. ಕೇವಲ ಕುಳ್ದು ಬೆರೆನು ತೂಪುನೆತ್ತು. ಬಾಬಾ ತೀರಿಪವಂದುಲ್ಲೆರು. ಶಿವಬಾಬನು ನೆನಪು ಮಲ್ಪಲೆ ಇಜ್ಜಿ ಪಂದಿತ್ತಂಡ ಪಾಪ ಅದು ಬಿಡುಪುಂಡು. ನಿರಂತರ ಬಾಬನು ನೆನಪು ಮಲ್ಪಡು ಇಜ್ಜಂದಿತ್ತಂಡ ವಿಕರ್ಮ ವಿನಾಶ ಆಪುಜಿ. ಮಸ್ತ್ ಉನ್ನತ ಗುರಿಯಾದುಂಡು. ಇಂದು ಚಿಕ್ಕಮ್ಮನ ಇಲ್ಲುದಲೆ ಕತ್ತು ಭೋಜನೆಡು ಸುರುಕು ನೆನಪು ಮಲ್ತ ಕುಡ ಮರತುದು ಅಂಚನೆ ಭೋಜನ ಮಲ್ತು ಬುಡಿಯ ಪಂದತ್ತು. ಭೋಜನದ ಪೂರ್ಣ ಸಮಯ ನೆನಪು ಮಲ್ಪೊಡಾಪುಂಡು. ಪರಿಶ್ರಮ ಉಂಡು. ಮನ್ಪಂದೆ ಶ್ರೇಷ್ಠ ಪದವಿ ತಿಕ್ಕೆರ ಸಾಧ್ಯಜ್ಜಿ ಆಯ್ನೆರ್ದವರನೆ ತೂಲೆ ಕೋಟ್ಯಾಂತರ ಆತ್ಮಲಡ ಎನ್ಮ ಆತ್ಮಲಾತೆ ಪಾಸಾಪೆರು. ಗುರಿ ಮಸ್ತ್ ಉನ್ನತವಾದುಂಡು. ವಿಶ್ವದ ಮಾಲೀಕ ಅವಡು ಪನ್ಪುನವು ಏರ್ನ ಬುದ್ಧಿಲ್ಲ ಉಪ್ಪುಜಿ. ಸುರುಕು ಬೇರ್ನ ಬುದ್ಧಿಲ್ಲ ಇಜ್ಜಂಡು 84 ಜನ್ಮಲು ಏರೆಗ್ ತಿಕ್ಕುಂಡು ಪಂದು ಇತ್ತೆ ವಿಚಾರ ಮಲ್ಪೊಡಾಪುಂಡು. ಅವಶ್ಯವಾದ ಏರು ಸುರುಕು ಬರ್ಪೆರೋ ಅಕುಲು ಲಕ್ಷ್ಮೀನಾರಾಯಣರಾದುರ್ಲೆರು. ಇಂದು ಮಾತ ಪಾತೆರ್ಲು ವಿಚಾರ ಸಾಗರ ಮಂಥನ ಮಲ್ಪುನಂಚಿನಾದುಂಡು. ಬಾಬಾ ತೆರಿಪೇರು ಕೈ ಕೆಲಸ ಮಲ್ತೊಂದುಪ್ಪಡು ಮನಸ್ಸು ನೆನಪು ಮಲ್ತೊಂದುಪ್ಪಡು. ಭಲೆ ವ್ಯಾಪಾರ ವ್ಯವಹಾರಡು ಉಪ್ಪುಲೆ ಅಂಡ ನಿರಂತರ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ. ಇಂದು ಯಾತ್ರೆಲ ಆದುಂಡು. ತೀರ್ಥಯಾತ್ರೆಗೆ ಪೋದು 5 ಬೊಕ್ಕ ಪಿರ ತಿರ್ಗೆರ ಬಲ್ಲೆ.
ತೀರ್ಥಯಾತ್ರೆ ಅಂತೂ ಮಸ್ತ್ ಮನುಷ್ಯರು ಮಲ್ಪೆರು. ಇತ್ತೆಂತು ತೀರ್ಥ ಸ್ಥಳಟ್ಲ ಕೊಳಕಾದು ಬಿಡ್ತುಂಡು. ಇಜ್ಜಂದ ಎತ್ತಿನ ತೀರ್ಥ ಸ್ಥಳ ಪಂಡುಲ ವೇಷಾಲಯವಾದ ಪೂಜಿ. ಇತ್ತೆಂತು ಏತೊಂಜಿ ಭ್ರಷ್ಟಾಚಾರ ಉಂಡು. ಮಾಲಿಕೆರು ಏರ್ಲ ಇಜ್ಜಿ ತಕ್ಷಣ ಆಕಲ್ನ ನಿಂದನೆ ಮಲ್ಪೆರು ಶುರು ಮಲ್ಪೆರು. ಇನಿ ಮುಖ್ಯಮಂತ್ರಿ ಆದಿತ್ತೆರಡ ಎಲ್ಲ ಆಕಲಿನ ಜಪಡದು ಬಿಡ್ಪೇರು. ಮಾಯೆಗೆ ಶಿಷ್ಯ ಆದು ಬಿಡ್ಪೇರು. ಕಾಸುನು ಒಟ್ಟು ಮಲ್ಪೇರು. ಇಲ್ಲಿನ ಮಲ್ಪೇರು. ಕಾಸುಗಾದು ಕಳ್ಳತನ ಮಲ್ಪೆರೆ ಶುರು ಮಲ್ಪೇರು. ನಿಕುಲಿತ್ತೆ ಸೊರ್ಗೊಡು ಪೋಪುನ ತಯಾರಿ ಮಲ್ತೊಂದುಲ್ಲರು. ಅವೇ ನೆನಪುಡು ಪೊಡು ಧಾರಣೆಲ ಆವೊಡು. ಮುರುಳಿನ ಬರೆದು ಕೂಡ ಮರಣ ಮಲ್ಪೊಡು. ಬಿಡುವಂತ ಸಮಯ ಅಂತೂ ಮಸ್ತ್ ಉಪ್ಪುಂಡು. ರಾತ್ರಿದ ಸಮಯಡಂತೂ ಮಸ್ತ್ ಸಮಯ ಉಪ್ಪುಂಡು. ರಾತ್ರಿಡು ಲಕ್ಕು ನೇರ್ದವರ ಅವೇ ಅಭ್ಯಾಸ ಆದು ಬಿಡ್ಪುಂಡು ಪಂಡ ಅಮೃತ ವೇಳೆ. ಏರು ಸತ್ಯವಾದ ಬಾಬನ್ ನೆನಪು ಮಲ್ಪೇರೋ ಆಕಲ್ನ ಕಣ್ಣು ನಿದ್ರೆ ಹಿಡ್ದು ತನ್ನಾತಿಗೆ ಓಪನ್ ಆದು ಬಿಡ್ಪುಂಡು. ಎಂಚ ಅಮೃತ ವೇಳೆ ಹಿಡ್ದು ಕಣ್ಣು ತನ್ನಾತಿಗೆ ಓಪನ್ ಆಪುಂಡು ಪಂದು ಬಾಬಾ ತಮ್ಮ ಅನುಭವವನ್ನು ತೆರಿಪೇರು. ಇತ್ತೆಂತು ನಿದ್ರೆಗಾದು ಪುರುಷಾರ್ಥ ಅಂತೂ ನಲ್ಲ ಹೆಚ್ಚಾದು ಮಲ್ಪೇರು. ಈ ಬಾಬನ ರಥನು ತೂಲೆ ಏತು ಪರತಾದುಂಡು ವಿಚಾರ ಮಲ್ಪಲೆ. ಬಾಬಾ ಪತಿತ ಪ್ರಪಂಚಡು ಬತ್ತದ ಏತೊಂಜಿ ಪರಿಶ್ರಮ ಮಲ್ಪೇರು. ಭಕ್ತಿ ಮಾರುಗೊಡ್ಲ ಪರಿಶ್ರಮ ಮಲ್ತೊಂದಿತ್ತೇರು. ಇತ್ತೆಲ ಪರಿಶ್ರಮ ಮಲ್ಪೇರು. ಶರೀರಲ ಪತಿತವಾದುಂಡು. ಆಯ್ನಿಡ್ದವರ ಪ್ರಪಂಚಲ ಪತಿತವಾದುಂಡು. ಬಾಬಾ ತೆರಿಪೇರು ಯಾನ ಅರ್ಧ ಕಲ್ಪವಂತೂ ಮಸ್ತ್ ವಿಶ್ರಾಂತಿಡು ಒಪ್ಪುವೆ. ಒವ್ವೆ ವಿಚಾರ ಮಲ್ಪನ ಅವಶ್ಯಕತೆ ಹೆಚ್ಚಿ. ಭಕ್ತಿ ಮಾರುಗೊಡು ಮಸ್ತ್ ವಿಚಾರ ಮಲ್ಪೊಡಾಪುಂಡು. ಆಯ್ನಿಡ್ದವರನೆ ಬಾಬನು ದಯಾಸಾಗರ ಪಂದು ಗಾಯನ ಮಲ್ಪೊಡಾಪುಂಡು. ಜ್ಞಾನ ಸಾಗರ ಆದುಲ್ಲೇರು. ಜ್ಞಾನ ಸಾಗರ ಅಂತೂ ಒಂಜೇ ಆದುಪ್ಪೇರು. ಆಯ್ನಿಡ್ದವರ ಪಂಡ ವಿಹಂಗೆ ಆದು ಬಿಡ್ಪುಂಡು. ಆ ಜ್ಞಾನಸಾಗರ ಬಾಬನೆ ಓದವಿರು. ಬೇತೇರ್ಲ ಓದಾರೆ ಸಾಧ್ಯ ಇಜ್ಜಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ. ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗು ಪ್ರೀತಿದ ಮಾತಪಿತ ಬಾಪ್ತಾದ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗು ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗು ಆತ್ಮೀಯ ಜೋಕ್ಲೆಗ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಏರೆಲ್ಲ ವಿರೋಧ ಮಲ್ಪೆರೆ ಬಲ್ಲಿ. ಏರು ಎಂಚಿನ ಪಂಡಲ ಕೇಂದ್ರಲ ಕೇನಂದಿರಕ ಉಪ್ಪೊಡಾಪುಂಡು. ಸಹನಶೀಲ ಅದು ಪೊಡಾಪುಂಡು. ಸದ್ಗುರುವಿನ ನಿಂದನೆ ಮಲ್ಪೆರೆ ಬಲ್ಲಿ. ರಡ್ಡು ತಮ್ಮ ದಾಖಲೆ ಹಾಲಾಯರೆ ಬುಡ್ರೆ ಬಲ್ಲಿ. ಒಂಜಿ ವೇಳೆ ತಪ್ಪಾಂಡ ಬಾಬಾಗು ತೆರಿಪದು ಸಮಯ ಕೇನೊಡಾಪುಂಡು. ಅಲ್ಪ ನೆನಪು ಮಲ್ಪನ ಅಭ್ಯಾಸನು ದೀವನೊಡಾಪುಂಡು. ಪರಮಧಾಮುಡು ವರದಾನ. ಸೈಲೆಂಟ್ನ ಶಕ್ತಿದ ಮುಖಾಂತರ ಜಮದ ಖಾತೆಯನ್ನು ಜಾಸ್ತಿ ಮಲ್ಪುನಂಚಿನ ಶ್ರೇಷ್ಠ ಪದವಿದ ಅಧಿಕಾರಿ ಭವ. ಎಂಚ ವರ್ತಮಾನ ಸಮಯಡು ವಿಜ್ಞಾನದ ಶಕ್ತಿದ ಪ್ರಭಾವ ಮಸ್ತು ಉಂಡು. ಅಲ್ಪ ಕಾಲಗಾದು ಪ್ರಾಪ್ತಿ ಮಲ್ತೊಂದುಲ್ಲೇರು. ಈ ರೀತಿ ಸೈಲೆನ್ಸ್ದ ಶಕ್ತಿದ ಮುಖಾಂತರ ಜಮದ ಖಾತೆನು ಜಾಸ್ತಿ ಮಲ್ತೊನ್ಲೆ. ಬಾಬನ ದಿವ್ಯ ದೃಷ್ಟಿರ್ದು ಸ್ವಯಂಡು ಶಕ್ತಿನು ಜಮ ಮಲ್ತೊನ್ಲೆ. ಅಪಗ ಜಮ ಮಲ್ತೊನ್ನ ಶಕ್ತಿ ಸಮಯಡು ಬೇತೆ ಏರೆಗಳ ಸಹ ಕೊರ್ರೆ ಸಾಧ್ಯ ಆಪುಂಡು. ಏರು ದೃಷ್ಟಿದ ಮಹತ್ವನು ತೆರಿದು ಸೈಲೆನ್ಸ್ದ ಶಕ್ತಿನಿ ಜಮ ಮಲ್ತೊನ್ನೇರು ಅಕುಲೆ ಶ್ರೇಷ್ಠ ಪದವಿಗೆ ಅಧಿಕಾರಿ ಆಪೇರು. ಅಕಲ್ನ ಮೋನೆರ್ದು ಕುಶಿತ ಆತ್ಮೀಯ ಹೊಳಪು ತೋಜಿದು ಬರ್ಪುಂಡು. ಸ್ಲೋಗನ್. ನಿಕುಲೆಗ್ ತಮ್ಮ ಮಿತ್ತು ಗಮನ ಪಂಡ ನಿಕುಲೆ ಗಮನ ಸ್ವಾಭಾವಿಕವಾದಿತ್ತಂಡ ಒವ್ವೇ ಪ್ರಕಾರದ ಒತ್ತಡ ಬರ್ರೆ ಸಾಧ್ಯ ಹೆಜ್ಜಿ. ಅಚ್ಚ. ಓಂ ಶಾಂತಿ.